ಸಿನಿಮಾ ಪ್ರೇಕ್ಷಕರು ಕಾತರದಿಂದ ಕಾಯ್ತಾ ಇರುವ ಬಹುನಿರೀಕ್ಷಿತ ಪಿಲಿ ಪಂಜ ತುಳು ಚಿತ್ರದ ಪ್ರೀಮಿಯರ್ ಶೋ ದೇರಳಕಟ್ಟೆಯ ಭಾರತ್ ಸಿನಿಮಾಸ್ನಲ್ಲಿ ನಡೆಯಿತು. ಡಿಸೆಂಬರ್ 12ರಂದು ಪಿಲಿ ಪಂಜ ತುಳು ಸಿನಿಮಾ ಅಬ್ಬರಿಸಲಿದ್ದು, ಈಗಾಗಲೇ ಚಿತ್ರದ ಪ್ರೀಮಿಯರ್ ಶೋಗೆ ಪ್ರೇಕ್ಷಕರಿಂದ ಅಭೂತಪೂರ್ವ ಪ್ರತಿಕ್ರಿಯೆ ದೊರಕಿದೆ. ಹಾಸ್ಯ ನಟ ಭೋಜರಾಜ್ ವಾಮಂಜೂರು ಮಾತನಾಡಿ, ಪಿಲಿ ಪಂಜ ಸಿನಿಮಾ ಭರತ್ ಶೆಟ್ಟಿ ನಿರ್ದೇಶನದಲ್ಲಿ ಮೂಡಿಬಂದಿದ್ದು, ಸಿನಿ ಪ್ರೇಕ್ಷಕರು ಚಿತ್ರವನ್ನು ನೋಡುವ ಮೂಲಕ ಪ್ರೋತ್ಸಾಹಿಸಿ ಅಂತ ಅವರು ಹೇಳಿದರು. ಚಿತ್ರದ ನಿರ್ದೇಶಕ ಭರತ್ ಶೆಟ್ಟಿ ಮಾತನಾಡಿ, ಪುತ್ತೂರು, ಮಂಗಳೂರು, ದೇರಳಕಟ್ಟೆಯಲ್ಲಿ ಪ್ರೀಮಿಯರ್ ಶೋ ನಡೆದಿದ್ದು ಉತ್ತಮ ಪ್ರತಿಕ್ರಿಯೆ ವ್ಯಕ್ತವಾಗಿದೆ. ಪ್ರೇಕ್ಷಕರು ಮೊದಲ ವಾರದಲ್ಲೇ ಸಿನಿಮಾವನ್ನು ವೀಕ್ಷಿಸಿ ತುಳು ಚಿತ್ರವನ್ನು ಬೆಳೆಸಿ ಅಂತ ಅವರು ಹೇಳಿದರು. ನಿರ್ಮಾಪಕ ಪ್ರತೀಕ್ ಯು ಪೂಜಾರಿ ಕಾವೂರು ಮಾತನಾಡಿ, ಪಿಲಿ ಪಂಜ ಚಿತ್ರದ ಕತೆ ತುಳುನಾಡಿನ ಮಣ್ಣಿನ ಕಥನವನ್ನು ಒಳಗೊಂಡಿದ್ದು, ವಿಭಿನ್ನ ರೀತಿಯ ತಂಡದ ಪ್ರಯತ್ನಕ್ಕೆ ಆಶೀರ್ವದಿಸಿ ಬುಕ್ ಮೈ ಶೋನಲ್ಲಿ ಟಿಕೆಟ್ ಬುಕ್ ಮಾಡಿ ಮೊದಲ ವಾರದಲ್ಲಿ ಪಿಲಿ ಪಂಜ ವೀಕ್ಷಿಸಿ ಅಂತ ಅವರು ಹೇಳಿದ್ದಾರೆ. ಪ್ರತೀಕ್ ಯು ಪೂಜಾರಿ ಕಾವೂರು ನಿರ್ಮಾಣದ ಪಿಲಿ ಪಂಜ ಚಿತ್ರಕ್ಕೆ ಭರತ್ ಶೆಟ್ಟಿ ನಿರ್ದೇಶನವಿದೆ. ರಮೇಶ್ ರೈ ಕುಕ್ಕುವಳ್ಳಿ ಕಾರ್ಯನಿರ್ವಾಹಕ ನಿರ್ಮಾಪಕರಾಗಿ ಕೆಲಸ ಮಾಡಿದ್ದಾರೆ. ಎಸ್ಬಿ ಗ್ರೂಪ್ ಪ್ರಸ್ತುತಪಡಿಸುವ ಶಿಯಾನಾ ಪ್ರೊಡಕ್ಷನ್ ಹೌಸ್ ನಿರ್ಮಾಣದ ಈ ಸಿನಿಮಾದಲ್ಲಿ ಭೋಜರಾಜ್ ವಾಮಂಜೂರು, ಸುಂದರ್ ರೈ ಮಂದಾರ, ರವಿ ರಾಮಕುಂಜ, ಶಿವಪ್ರಕಾಶ್ ಪೂಂಜಾ, ಹರೇಕಳ, ಪ್ರವೀಣ್ ಕೊಡಕಲ್, ರಂಜನ್ ಬೋಳೂರು, ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ, ರಕ್ಷನ್ ಮಾಡೂರು, ಭಾಸ್ಕರ್ ಮಣಿಪಾಲ, ರೂಪಾ ವರ್ಕಾಡಿ, ಜಯಶೀಲಾ ಸೇರಿದಂತೆ ತಾರಾ ಬಳಗವೇ ಚಿತ್ರದಲ್ಲಿದೆ. ಸ್ಟೋರಿ ಮ್ಯೂಸಿಕ್ ಅವಡು ಪೂರ ಸಾಕತ್ತೆ. ಬಾರಿ ಶೋಕುಡು ಪ್ರತೀಕ್ ಪೂಜಾರ್ಲು ಭರತ್ ಶೆಟ್ರ್ ಬಾರಿ ಶೋಕುಡು ಒಂಜಿ ಪ್ರೊಡಕ್ಷನ್ ಮಲ್ದದ ಡೈರೆಕ್ಷನ್ ಮಲ್ದಿನಚ್ಚಿನ ಮೂವಿ. ಸೂಪರ್ ಇತ್ತು. ಮಾತೆರ್ನಲ್ಲ ಆ್ಯಕ್ಟಿಂಗ್ ಸೂಪರ್. ಮಾತೆರ್ಲ ಬತ್ತ ಥಿಯೇಟರ್ ಬರ್ತೂಲೆ ಪಂತ ಮಸ್ತ್ ಅದ್ಭುತವಾದ ಮೂಡಿದ ಪಿಕ್ಚರ್. ಮಾತೆರ್ಲ ಪ್ರತಿಯೊಂಜಿ ಅಭಿಮಾನಿ ದೇವರನ್ನ ಕುಲ್ಲ ಬರ್ತದೆ ಈ ಪಿಕ್ಚರ್ ತುಲೆ. ಪಿಕ್ಚರ್ ತುಯರಂದಾಂಡ ನಲ್ಲಾದ ಗಡ್ಡೆ ತುಳು ಪಿಕ್ಚರ್ ಬರ್ಪುನು ಐಕ್ ಪಡದು ದಯಮಲ್ ಪಿಕ್ಚರ್ ತುಲೆ ರಮೇಶ್ ರೈಕಲ್ನ ಅದ್ಭುತ ಅಭಿನಯ ಇದೊಟ್ಟು ಪ್ರತಿಯೊಂದು ಕಲಾವಿದರು ಮಸ್ತ್ ಅಭಿನಯ ಪೂರ್ಣ ಮಾಡಿದ್ದೇವೆ. ಎಲ್ಲ ಡಿಸೆಂಬರ್ 16 ಬಿಡುಗಡೆ ಹಾಕೊಂಡು ಮಾತೆರ್ಲ ತುಲೆ ಇಂಚಿನ ಪಿಕ್ಚರ್ ತಗೊಂಡ ಹೊಸ ಯುವಕರು ಹೊಸ ಜವನರ ಪಿಕ್ಚರ್ ಫ್ಯಾಮಿಲಿ ತೂಪಿನ ಪಿಕ್ಚರ್ ಖಂಡಿತ ಬಲ್ಲಿ ಮಾತೆರ್ಲ ಬಲ್ಲಿ ಡಿಸೆಂಬರ್ 16 ಬಿಡುಗಡೆ ಹಾಕೊಂಡು ಈ ಪಿಲಿ ಪಂಜ ಪಿಕ್ಚರ್ನ ಮಾತೆರ್ಲ ತೂದು ಸಾಕಾರ ಕೊರಲಿ. ಭಾರಿ ಶೋಕ ಆತನ ಪಿಕ್ಚರ್. ಸ್ಟೋರಿಲ ಭಾರಿ ಎಡ್ಡ ಉಂಡು, ಟ್ವಿಸ್ಟ್ ಉಂಡು, ಒಕ್ಕ ಪೂರೆಲ್ಲ ತೋಡು 16ಕ್ಕೆ ರಿಲೀಸ್ ಆಪನು ಮಾತೆರ್ಲ ಬತ್ತ ತೂಲೆ ಪಿಕ್ಚರ್ ಪಿಲಿ ಪಂಜ ನಮ್ಮ ತುಳುನಾಡದ ಸಂಸ್ಕೃತಿನೇ ಹೊರಿಪವನಂಚಿನ ಬುಲೆಪವನಂಚಿನ ಕೆಲಸ ಈ ಫಿಲ್ಮ್ ತೋಜಾದೇರೆ ದಯಮಂತದ್ದು ಮಾತೆರ್ಲ ಒಂದು ಡಿಸೆಂಬರ್ ಬರ್ಪುನ 16 ತಾರೀಕಿಗೆ ಪೂರ ಥಿಯೇಟರ್ ರಿಲೀಸ್ ಆವೊಂದುಂಡು. ಸೊ ಮಾತೆರ್ಲ ತೂದು ಫಿಲ್ಮ್ ಮಸ್ತ್ ಸಸ್ಪೆನ್ಸ್ ಅಂಚನೆ ಇಂಟ್ರೆಸ್ಟಿಂಗ್ ಉಂಡು. ಸೊ ತೂದು ಸಪೋರ್ಟ್ ಮಾಡ್ಲೆ ಫ್ಯಾಮಿಲಿ ತೂಪಿನ ಹೆಂಚು ಪುತ್ತೂರುಡು ಕುಟ್ಲಾಡಿ ಎಂಚ ರಿಯಾಕ್ಷನ್ ಇತ್ತು ನಂಚನೆ ದೇರ್ಲಗಟ್ಟಲೆ ರಿಯಾಕ್ಷನ್ಸ್ ಉಂಡು. ಸೊ ಹೋಪ್ಸ್ ಆರ್ ದೇರ್, ಪೀಪಲ್ ಆರ್ ಲೈಕಿಂಗ್. ನಮ್ಮ ಮಣ್ಣದ ಸಿನಿಮಾ, ನಮ್ಮ ತುಳುನಾಡದ ಭಾಷೆದ ಸಿನಿಮಾ ಅಂಚದ ಪುನಃ ದಯಮಂದು ಸುಮಾರು ಜನ ಹೊಸ ಕಲಾವಿದರು ಉಳ್ಳೇರು, ಹೊಸ ನಿರ್ದೇಶಕರು, ಹೊಸ ನಿರ್ಮಾಪಕರು ಅಂಚದ ನಿಖಲು ಇನ್ನು ಹೊಸ ತಂಡಕ್ಕೆ ಸಪೋರ್ಟ್ ಮಂತಂದಂಡ ನಾನು ಇಂಚಿನ ಬೇತೆ ಬೇತೆ ಪ್ರಯತ್ನ ಬರ್ಕೊಂಡು ಅಂಚದ ಪುನಃ ಎಂಕಲ್ ಒಂದು ಈ ಸಿನಿಮಾದ ಅವಕಾಶ ದಿಕ್ಕದಂಡೆ. ಸೊ ದಯಮಂತದ ಮಾತಿರಲ್ಲ ಈ ಸಿನಿಮಾನ ತೂದು ನಮಗೆ ಸಪೋರ್ಟ್ ಮಾಡ್ಬಿಟ್ಟು ಒಂಜಿ ಬಾರಿ ನರ್ವಸ್ ದಿನ ಅಂಚನೆ ಒಂಜಿ ಬಾರಿ ಎಕ್ಸೈಟ್ಮೆಂಟ್ ದಿನ ನರ್ವಸ್ ದಯ ಬಂಡ ಫಿಲ್ಮ್ ಆ್ಯಕ್ಟ್ ಮಾಡ್ತದ ಈತ್ ಪ್ರೀಮಿಯರ್ ಶೋ ಆಂಡಲ್ಲ ನನ್ನಲ್ಲ ನಾನು ಸಿನಿಮಾ ತೂತಿಜಿ ಫಸ್ಟ್ ಟೈಮ್ ತೊಗೊಂದಿಲ್ಲ. ಪ್ರೀಮಿಯರ್ ಶೋ ಅಂದತ್ತು ಓವೇ ಸೀನ್ ಆವಡು ಅತಿ ಜನ ಟೆಕ್ನಿಕಲ್ ಆದ ಓ ಇನ್ನೇ ಮುಟ್ಟ ಸಿನಿಮಾ ಇಂಚ ಬೈದನ್ ಪನ್ಪನೇ ಗೊತ್ತು ಜನಕ್ಕೂ ಅಭಿಪ್ರಾಯ ನನಗೆ ಮಸ್ತ್ ಖುಷಿ ಆವೊಂದುಂಡು. ಶಿಯಾನಾ ಪ್ರೊಡಕ್ಷನ್ ಅರ್ಪಣೆ ಮಲ್ಪನಂಚಿನ ಎಂಗಲ್ನ ಭರತ್ ಶೆಟ್ರ್ ನಿರ್ದೇಶನ ಮಲ್ತಿನಂಚಿನ ಪ್ರತೀಕ್ ಪೂಜಾರಿ ಒಂಜಿ ನಿರ್ಮಾಣ ಮಲ್ತಿನಂಚಿನ ಸಿನಿಮಾ ಪಿಲಿ ಪಂಜ ಬಾರಿ ಒಂಜಿ ಅದ್ಭುತವಾದ ಪ್ರತಿಕ್ರಿಯೆಯನ್ನು ಕೊರೊಂದುಂಡು ಇಡೀ ತುಳುನಾಡದಾದ್ಯಂತ. ಸೊ ಯಾನಿನಿ ಫಸ್ಟ್ ಟೈಮ್ ಸಿನಿಮಾ ತೇರಿ ಬರೋದಿಲ್ಲ ಭಾರಿ ಖುಷಿ ಆವೊಂದುಂಡು. ಮಸ್ತ್ ಬಂಗ ಬರ್ತದೆ ಮಲ್ತಿನ ಅಂಚಿನ ಒಂಜಿ ಹೊಸ ಟೀಮ್ದ ಸಿನಿಮಾ. ಬಹುಶಃ ಇಂಚಿನ ಒಂಜಿ ನಿರ್ಮಾಪಕರು ತುಳು ಇಂಡಸ್ಟ್ರಿಗೆ ಬೋರ್ಡ್ ದಯ ಪಂಡ
ಕಲಾವಿದರೇನ ಅವಾರ್ಡ್ ಇಡೀ ಚಿತ್ರತಂಡನ ಬಾರಿ ಪೊರ್ಲುಡೆ ತಾಂಕದಿನ ಒಂಜಿ ಪ್ರೊಡ್ಯೂಸರ್ ಇಂಚಿನ ಪ್ರೊಡ್ಯೂಸರ್ ಇತ್ತನಂದಾಂಡ ನನಾತ್ ಪಿಕ್ಚರ್ ಆಪುನು ನನಾತ್ ಪಿಕ್ಚರ್ ಆವೊಂದಾನ ಇಂಚಿನ ಪ್ರೊಡ್ಯೂಸರ್ ನಕಲ್ ಗೆಂದೋಡು ಇಂಚಿನ ಪ್ರೊಡ್ಯೂಸರ್ ನಕಲ್ ಮಲ್ಲ ಮನಸ್ಸದ ಪ್ರೊಡ್ಯೂಸರ್ ನಕಲ್ ಗೆಂದಿಯರಿಂದಾಂಡ ಎಂಕಲಂಚಿನ ಕಲಾವಿದರಿಗೆ ನನಾತ್ ಸಿನಿಮಾಲ್ ತಿಕೊಂಡು ಸೊ ಭರತನ್ನೇ ಫಸ್ಟ್ ಡೈರೆಕ್ಷನ್ ಮಲ್ತೊಂದುಲ್ಲೇರು ಸೊ ಫಸ್ಟ್ ಡೈರೆಕ್ಷನ್ ಡೇ 6 ಸೆಂಚುರಿ ಹಾಕದೇರಿಗೆ ಪೂರ ಜನಕುಲು ಪನೊಂದುಲ್ಲೇರು ಎಂಕಲೇ ಪಂಡಂದಾಂಡ ಎಂಕಲ್ ಸಿನಿಮಾ ತಂಡದಕಲ್ ಪಂಡ್ಲೆಕ್ಕ ಪಂಡ ಜನಕುಲು ಪನೊಂದುಲ್ಲೇರು ನಿರ್ದೇಶಕರಿಗೆ ಎಂದೇರು ಪಂದು ಭರತನ ನನಾತ ಸಿನಿಮಾಲ್ ಬರೋಡು ನನಾತ ಸಿನಿಮಾಡು ನನಾತ ಅವಕಾಶ ಎಂಕ್ಲೆಗ್ಲ ಕೊರೋಡು ಹೊಸ ಕಲಾವಿದರಿಗೆ ಒಂಜಿ ಸಿನಿಮಾಡು ಮಸ್ತ್ ಅವಕಾಶ ಕೊಡ್ತೇವೆ ಸೊ ಮಸ್ತ್ ಖುಷಿ ಆಪುನು ಒಂಜಿ ಹೊಸ ತಂಡ ಇಂಚಿನ ಒಂಜಿ ಹೊಸ ಪ್ರಯತ್ನ ಮಲ್ದನು ಯಾನ್ ಅಂಚ ಪನ್ಪುಜಿ ತುಳು ಚಿತ್ರರಂಗಡ ಅಂಚಿನ ಸಿನಿಮಾನೇ ಬೈಜಿನಿ ಅನ್ ಪನ್ಪುಜಿ ಆಂಡ ಈ ಸಿನಿಮಾ ತುಳು ಚಿತ್ರರಂಗಡ ಈತಿನೇಟ ಬರಂದಿನ ಸಿನಿಮಾಲೈಟ್ ಒಂಜಾದ ಮೂಡ್ದು ಬರ್ಪುನಾಯ್ಕೆ ಪನ್ಪುನಾಯ್ಕೆ ವಾ ಒಂಜಿ ಡೌಟ್ಲ ಇಜ್ಜಿ ಸೊ ಜನಕುಲ್ ಪುರ ತೋದು ಖುಷಿ ಪಡೆ ಒಂದುಲ್ಲೇರು ಈತನೇಟ ಪ್ರೀಮಿಯರ್ ಶೋ ಆಯ್ನ ಪಂಡ ನಮ್ಮ ಆತ್ಮೀಯರ್ ಬತ್ತ ತೂತಿನಂಚಿನ ಸಿನಿಮಾ ನನ ಎಲ್ಲಂಜಿ 16 ತಾರೀಕಿಗೆ ಸಿನಿಮಾ ರಿಲೀಸ್ ಆಪುಂಡು ಆನಿ ಬತ್ತದ ನಿಜವಾಯಿನ ಎಂಕಲ್ನ ಅಭಿಮಾನಿಗಳು ಎಂಕಲ್ನ ಹಿತೈಷಿಲು ಆನಿ ಬತ್ತದ ನಿಕಲ್ ತೂದು ಈ ಸಿನಿಮಾನ ಗೆಂದದು ಕೊರಡು ಇಂಚಿನ ಒಂಜಿ ಸಿನಿಮಾ ನಿಕಲ್ ಗೆಂದ ಇರಂದಾಂಡ ತುಳು ಚಿತ್ರರಂಗ ನನಾತ ಮಲ್ಲ ಮಟ್ಟಡು ಬುಳೆಪುಂಡು ಮಾತ ನಿರ್ಮಾಪಕರ್ಲ ನನಾತ ಫಿಲ್ಮ್ ಮಲ್ಪುನಂಚಿನ ಒಂಜಿ ಅವಕಾಶ ತಿಕ್ಕೊಂಡು ಹೊಸ ಹೊಸ ನಿರ್ದೇಶಕರಿಗೆ ನನಾತ ಎಡೆಡ್ಡೆ ಕಾನ್ಸೆಪ್ಟ್ ಮಲ್ಪುನಂಚಿನ ಒಂಜಿ ಉಮೇದ್ಲ ಬರ್ಪುಂಡು ಸೊ 16 ತಾರೀಕು ಸಿನಿಮಾ ರಿಲೀಸ್ ಆವೊಂದುಂಡು ಮಾತೆರ್ಲ ಈ ಸಿನಿಮಾ ಅಂತೂಲೆ ಈ ಸಿನಿಮಾ ಯಾನ್ಲ ಒಂಜಿ ಎಲ್ಲಿಯ ಪಾತ್ರನ ಮಲ್ದೆ ನಿಖಲ್ ಎಂಕ್ಲೆಗೆ ಆಶೀರ್ವಾದ ಇನ್ನು ನಮ್ಮ ದೇರ್ಲಗಡ್ಡದ ಪ್ರೀಮಿಯರ್ ಶೋ ಒಂದೊಂದು ಭಾರಿ ಖುಷಿತ ವಿಷಯ ದಯವಂಡ ಮೊರನಿ ಪುತ್ತೂರು ಪ್ರೀಮಿಯರ್ ಶೋ ಅಂತ ಅದ್ಭುತ ಪ್ರತಿಕ್ರಿಯೆ ಪ್ರೇಕ್ಷಕರನ್ನ ಅಂಚನೆ ಕುಡ್ಲಡ್ ರಡ್ಡು ಪ್ರೀಮಿಯರ್ ಶೋ ಅಂತ ಕೋಡೆ ಮಾತಾಡ ಭಾರಿ ಪುಗಾರ ಒಂದುಲ್ಲ ರವಿ ಒಂಜಿ ಖುಷಿ ಅಂಚನೆ ದೇರ್ಲಗಡ್ಡೆ ಇನಿ ಪ್ರೀಮಿಯರ್ ಶೋ ಅಂತಂದಿಲ್ಲ ಎಂಗ್ಲಿಗೆ ಇಂದು ಅಕ್ಲೇನ ಏರು ಜನಕ್ಲೇನ ಆ ಪಾತೆರಗೆ ಇಂದು ಎಡ್ಡೆ ಆತನು ಭಾರಿ ಶೋಕ ಆತನು ಬಂದ್ಕೊಂಡು ಒಂಜಿ ಪಾತೆರನೇ ಎಂಕ್ಲಿಗೆ ಒಂಜಿ ಸಕ್ಸಸ್ ಬಣ್ಣಲಿ ಡಿಸೆಂಬರ್ 16 ನಮ್ಮ ಇಡೀ ಡಿಸ್ಟ್ರಿಕ್ಟ್ ನಮ್ಮ ದಕ್ಷಿಣ ಕನ್ನಡ ಉಡುಪಿ ದಾವಡು ಮಾತಾದಿಕ್ಕಿಡ್ಲ ನಮ್ಮ ಥಿಯೇಟರ್ ರಿಲೀಸ್ ಆವೊಂದುಂಡು ನಿಕ್ಲೆ ನನಗೆ ಏನು ನೀತಿ ಫಸ್ಟ್ದ ವಾರ ಬೋದು ನಿಕ್ಲೆ ಮಾತಿರ್ಲ ತೂಡು ದಯವಂಡ ಸೆಕೆಂಡ್ ವಾರ ಪೋಪಂದು ಬಂಡ ಸ್ಕ್ರೀನ್ಸ್ ದಿಕ್ಕುಜಿ ಫಸ್ಟ್ ವಾರ ಬೋದು ನಿಕ್ಲೆ ತುಯರಂದಾನೆ ನೆಕ್ಸ್ಟ್ ವಾರಕ್ಕೆ ಸ್ಕ್ರೀನ್ಸ್ ದಿಕ್ಕುಂಡು ನಿಕ್ಲೆ ಮಾತಿನ ಪ್ರೀತಿ ಪ್ರೋತ್ಸಾಹ ಎಂಕ್ಲಿನ ಟೀಮ್ದ ಮಿತ್ತ ಉಪ್ಪಾಡು ನಾನು ನಿಕ್ಲಿನ ಮಾತಾಡಲಿಕ್ಕೆ ಥ್ಯಾಂಕ್ ಯು ಕರೆನ 6 ತಾರೀಕು 7 ತಾರೀಕು ಇಂಚ ಇನಿ ಮೂಲು ದೇರ್ಲ ಕಟ್ಟೆಡು ಪ್ರೀಮಿಯರ್ ಶೋ ಒಂದುಂಡು ಸುರುದ ಪ್ರೀಮಿಯರ್ ಶೋ ಪುತ್ತೂರ್ಡಾಂಡು ರಡ್ಡು ಪ್ರೀಮಿಯರ್ ಶೋ ಕುಡ್ಲಾಡಾಂಡು ಇನಿ ದೇರ್ಲ ಕಟ್ಟೆಡು ಪ್ರೀಮಿಯರ್ ಶೋ ಒಂದುಂಡು ದಯವಂಡ ಶಿಯನ ಹೌಸ್ ಪ್ರೊಡಕ್ಷನ್ ಬ್ಯಾನರ್ ದಾಟ ತಯಾರೈನ ನಮ್ಮ ಪಿಲಿಪಂಜ ಸಿನಿಮಾಗೂ ಅದ್ಭುತ ಪ್ರತಿಕ್ರಿಯೆ ತಿಗೊಂದುಂಡು ಮಸ್ತ್ ಖುಷಿ ಆವೊಂದುಂಡು ಒಂಜಿ ವಿಭಿನ್ನ ಸಿನಿಮಾ ತುಳು ಸಿನಿಮಾ ರಂಗೋಡು ಬರೋದುಂಡು ವಿಶೇಷ ತಂತ್ರಜ್ಞಾನವನ್ನು ಅಳವಡಿಸೋದು ಒಂಜಿ ಭಾರಿ ಪೊರ್ಲ ಕಂಡದ ಒಂಜಿ ಫ್ಯಾಮಿಲಿ ಪ್ಯಾಕೇಜಿನ ನಮ್ಮ ಚಿತ್ರತಂಡ ಕೊಡ್ತಂಡು ಪ್ರತಿಕ್ರಿಯು ಪೂಜಾರಿ ಈ ಸಿನಿಮಾದ ನಿರ್ಮಾಪಕರಾದುಲ್ಲೇರು ಭರತ್ ಶೆಟ್ರ್ ನಿರ್ದೇಶಕರಾದುಲ್ಲೇರು ಜನಕ್ಕೂನ ಒಂಜಿ ಪ್ರತಿಕ್ರಿಯೆಯನ್ನು ಖುಷಿ ಆಗುಂಡು ಒಂಜಿ 2 ವರ್ಷದ ಒಂಜಿ ಪರಿಶ್ರಮದ ಫಲವಾದ ಇತ್ತೆ ಎಲ್ಲಂಜಿ ಡಿಸೆಂಬರ್ 16 ತಾರೀಕು ಊರೊರ್ಮೆ ಬಿಡುಗಡೆ ಆವೊಂದುಂಡು ಎಂಗ್ಲಕ್ಕೇನೊನ್ನೆ ಇತ್ತೆ ಪ್ರೀಮಿಯರ್ ಶೋ ತಿಕ್ಕನ ಈ ಪ್ರತಿಕ್ರಿಯೆ ಅಂತ ಬರ್ತುನಾಗ ಮಸ್ತ್ ಖುಷಿ ಆಗುಂಡು ಸಿನಿಮಾ ಒಂಜಿ ಹಿಟ್ ಆತಂಡು ನೆಗೆ ಪೂರ ಕಾರಣ ಈ ಕಲಾವಿದರು ದಯಪಂಡ ತುಳುವೇರ್ನ ನಾಡಿ ಮಿಡಿತನು ತೆರೆದು ಒಂಜಿ ಸಿನಿಮಾನು ಕೊರ್ತ ಎಲ್ಲಂಜಿ ಡಿಸೆಂಬರ್ 16 ಸಿನಿಮಾ ಲೋಕಡೊಮ್ಮೆ ಬಿಡುಗಡೆ ಆಪುಂಡು ಮಾತೆಲ್ಲ ವಿನಂತಿ ಐತೆ ಮಾತೆಲ್ಲ ಸುರುತ ವಾರನೇ ಬರ್ತದೆ ಸಿನಿಮಾನ ತೂಲೆ ಸಿನಿಮಾನ ಗೆಂದಾಲೆ ದಾಯ ಪನ್ಪೆ ಬಂಡ ಸುರುತ ವಾರ ತೂಣಂದಾಂಡ ಸಿನಿಮಾಗೂ ಒಂಜಾತು ಜನಕಲು ಬತ್ತಿರಂದಾಂಡ ಈಗ ಒಂಜಾತು ಸ್ಕ್ರೀನ್ ತಿಕ್ಕೊಂಡು 5,000 ನಮ್ಕು ನನಾತ್ ಒಂಜಿ ಸ್ಕ್ರೀನ್ ತಿಕ್ಕಿನಾಗ ಸಿನಿಮಾಗೂ ಒಂಜಿ ನಮ್ಮ ಬಂಡವಾಳ ಪಾಡ್ನ ಪ್ರೊಡ್ಯೂಸರ್ ಪಾಡ್ನ ಬಂಡವಾಳ ಒಂಜಾತು ನ್ಯಾಯ ತಿಕ್ಕಲೆ ಕಾಪುಂಡು ದಯಮಲ್ತದ್ದು ನಿಖಿಲ್ ಈ ಸಿನಿಮಾನ ತೂದು ನಿಖಿಲನ ದೋಸ್ತಿನಗಡ ಅಂಚನೆ ಸಾಮಾಜಿಕ ಜಾಲದೋಡು ಐನಾತ್ ಪ್ರಚಾರ ಕೊಡ್ದು ಎಂಗ್ಲ ಸಿನಿಮಾನ ಗೆಂದಾಲೆ ಬಂದು ಕೇಳಿದ್ರೆ ನಮ್ಮ ಥರ್ಡ್ ಪ್ರೀಮಿಯರ್ ಶೋಡುಲ್ಲ ಫಸ್ಟ್ ಪುತ್ತೂರ್ಡು ಆತನು ಪುತ್ತೂರ್ಲ ಫುಲ್ ಎಡ್ಡ ರೆಸ್ಪಾನ್ಸ್ ಸಿಕ್ಕದನು ಕುಡ್ಲಾಡು ಕೋಡೆ ಸಂಡೇ ರಡ್ಡು ಪ್ರೀಮಿಯರ್ ಶೋ ಆತನು ಐತಲ್ಲ ರಿವ್ಯೂಸ್ ಎಡ್ಡೆ ಬೈದನು ನಿಖಿಲ್ ಪೂರ ತೂದುಪ್ಪರು ಸೊ ಮಸ್ತ್ ಎಕ್ಸೈಟೆಡ್ ಆದಿಲ್ಲ ದೇರ್ಲ ಕಟ್ಟೆಡು ಇಂಗ್ಲ ಮಸ್ತ್ ಟೀಮ್ ದಕ್ಲು ಉಪ್ಪುನೇ ಇರ್ದಾತ್ರ ಅಮೂಲ್ ದೇರ್ಲ ಕಟ್ಟದಿಲ್ಲ ಒಂಜಿ ಪ್ರೀಮಿಯರ್ ಶೋ ಮಂತೊಂದಿಲ್ಲ ಎಡ್ಡೆ ರೆಸ್ಪಾನ್ಸ್ ಜನಕಲ್ ಪೂರ ಪೋಂದಿಲ್ಲ ರಾತ್ರಿ ಇತ್ತ ಸೊ ತೂಕ ಹಾಕ್ನ ರಿವ್ಯೂ ಕುಡ್ಲದ ಬೊಕ್ಕ ಪುತ್ತೂರ್ದ ಬಾರಿ ಎಡ್ಡೆ ರಿವ್ಯೂ ತಿಕ್ಕಿದ್ದೇನೆ ದೇರ್ಲ ಕಟ್ಟದ ಹಾಕ್ಲೆಗ್ ವಾ ರೀತಿಯ ಒಂದು ಪಿಕ್ಚರ್ ಹಾಕ್ಲೆಗ್ ರೀಚ್ ಆಪುನೊಂದು ತೂಕ ಮೂವಿದ ಬಗ್ಗೆ ಮಸ್ತ್ ಬಂತೆ ಮೊರನೆಲ್ಲ ಕುಡ್ಲಡು ಪುನಗಲ ಬಂತೆ ಸೊ ಮೂವಿ ಬತ್ತು ತೂಲಿ ಡಿಫ್ರೆಂಟ್ ಪ್ರಯತ್ನ ಮಂತದ ಬಾರಿ ಒಂಜಿ ವಿಭಿನ್ನ ರೀತಿಯ ಪ್ರಯತ್ನ ಆತನು CG ವರ್ಕ್ ಪೂರ ಮಸ್ತ್ ಇಂಟ್ರೊಡ್ಯೂಸ್ ಮಂತದ ಇರಿಗೆ ಇಮೋಷನ್ಸ್ ಅದು ಪಡು ತೆಲಿಪೇರೆ ಅದು ಪಡು ಬೊಡೈನಾತುಂಡು ಸೊ
ನಮ್ಮ ಮಣ್ಣಗೆ ಮಸ್ತ್ ಕನೆಕ್ಟೆಡ್ ಆದಿಪ್ಪುನ ಸ್ಟೋರಿ ಆದಿಪ್ಪುನು ಅಂಚ ಆದಿಪ್ಪುನಾಗ ಮಾತ ತುಳುವೇರು ಬತ್ತು ತೂಲೆ ಸಸ್ಪೆನ್ಸ್ ಉಂಡು ಥ್ರಿಲ್ಲರ್ ಉಂಡು ಫೈನಲ್ ಕ್ಲೈಮ್ಯಾಕ್ಸ್ ಪೂರ ಬಾರಿ ಶೋ ಕೊಟ್ಟು ಮಂತದ ನಾನು ನಿಖಲ್ ತೂದುಪ ನೋಡು ಸೊ ಆ್ಯಂಡ್ ರಿಕ್ವೆಸ್ಟ್ ಮಾಡ್ಬಿಡು December 12ಗೆ ನಮ್ಮ ಊರುಣಿಮೆ ಬರೋದಿಲ್ಲ ಮಾತ ಮಲ್ಟಿಪ್ಲೆಕ್ಸ್ಡ್ ಅವಡು ಕೆಲವೊಂಜಿ ನಮ್ಮ ಸಿಂಗಲ್ ಥಿಯೇಟರ್ಸ್ಗೆಲ್ಲ ಬರೋದಿಲ್ಲ ಸೊ ಬುಕ್ ಮೈ ಶೋ ಟು ಎಲ್ಲ ಓಪನ್ ಆಪುಂಡು ಬುಕ್ ಮೈ ಶೋ ಟು ಪೋದು ನಿಖಲ ಟಿಕೆಟ್ಸ್ ಆಯ್ನಾದ್ ಬೇಗ ಬುಕ್ ಮನ್ಪ್ಲೆ ಬೊಕ್ಕ ನಿಖಲ ರಿವ್ಯೂಸ್ ಪನ್ಲೆ